ನಮಸ್ಕಾರ ಬೆಂಗಳೂರು. ನಮಸ್ಕಾರ ಬೆಂಗಳೂರು. ಊಟ ಊಟ ಆಯ್ತಾ? ತುಳುಟು ಬಾತೋರುಡೆ ತುಳುಟು ತುಳುತಗುಲು ಒಲ್ಲೇರಾ ಮುಲ್ಪ. ಯಾನ್ ಆಕ್ಚುಲಿ ಫಸ್ಟ್ ಟೈಮ್ ತೂಪಿನಿ ಕಂಬಲ. ಸೊ ಥ್ಯಾಂಕ್ ಯು ಪ್ರಕಾಶನ ಇಂಕ ಇನ್ವೈಟ್ ಮಲ್ತಿನಿಕ್ ಬೊಕ ಎನ್ನ ಮೋಕೆದ ದೊಡಪ ಮಧು ದೊಡಪ ಉಲ್ಲೇರ್ ಮುಲ್ಪ ಅರಡ ಸರ್ ಯಾನ್ ಫಸ್ಟ್ ಟೈಮ್ ಇನಿ ತೂಯೆ ಒಂದು ಎಂಕಲ್ನ ಒಂಜಿ ಪ್ರೈಡ್ ಒಂದು ಒಂಜಿ ಸ್ಪೋರ್ಟ್ ಎಂಕಲ್ನ ಏನ and I hope ಮುಲ್ತುಡ್ದು ಒಂದು ಕರ್ನಾಟಕದ ವರ್ಲ್ಡ್ ಮುಟ್ಟಪು ಒಂದು and if we give it all the love and ಒಂದು ಎಂಕಲ್ನ ಕಲ್ಚರ್ ಉಂಡು ಎಂಕಲ್ನ it's our pride and we should take it to the world and it is also very fun to watch. But thank you so much for all the love and hopefully next year barode next year la barka battu boka undet malla uppodu function. Thank you.